ನಾಟ್ಯ ಗುರುಕುಲಾದ ತಂಕ್ಲೆನ ಮಂತ್ರ ನಾಟ್ಯ ಕಲಾ ಗುರುಕುಲದ ಮೂಲಕ ದೇಶ ವಿದೇಶಡು ಅವೇತೋ ಕಾರ್ಯಕ್ರಮಗಳನ್ನು ಕೊರನ ಎಲ್ಯ ಪ್ರಾಯಡೆ ಮಲ್ಲ ಪುದರ್ ಮಲ್ತಿನ 42 ವರ್ಷ ಪ್ರಾಯದ ವಿದ್ವಾನ್ ಶ್ರಾವಣ್ ಉಳ್ಳಾಲ್ ಒಂತೆ ಕಾಲದ ಅಸೌಖ್ಯಡು ಶುಕ್ರವಾರ ಬಯ್ಯಗೆ ದೇವರನ್ನ ಪಾದ ಸೇರ್ದೇರು ಅಂದು ಈ ಸುದ್ದಿ ನಂಬರೆ ಆವಂದಿನ ಸುದ್ದಿ ಅಂತರ್ಜಾಲಡು ಚಿತ್ರ ಸಹಿತ ಸುದ್ದಿ ಬತ್ತನಲ್ಲ ಇಂದನ್ನು ಖಚಿತ ಮನ್ಪುನಡೆ ಮುಟ್ಟ ಈ ಸುದ್ದಿ ನಿಜ ಪಂಡದು ನಂಬರ್ನೇ ಸಾಧ್ಯ ಆಯಿಜಿ 42 ವರ್ಷದ ಎಲ್ಯ ಪ್ರಾಯಡೆ ಭರತನಾಟ್ಯ ಕ್ಷೇತ್ರಡು ಮಲ್ಲ ಪುದರ್ ಪಡೆಯಿನ ವಿದ್ವಾನ್ ಶ್ರಾವಣ್ ಉಳ್ಳಾಲ್ ಸರಿಸುಮಾರು 25 ವರ್ಷದಿಂಚಿ ನಾಟ್ಯ ಗುರುವಾದ ಅವೇತೋ ವಿದ್ಯಾರ್ಥಿಗಳಿಗೆ ಭರತನಾಟ್ಯನು ಕಲ್ಪಾಯಿನಾರು ಎಲ್ಯ ಪ್ರಾಯ ಪಂಡ ತನ್ನ 5 ವರ್ಷ ಪ್ರಾಯರ್ದೆ ನಾಟ್ಯಾಚಾರ್ಯರು ಕರ್ನಾಟಕ ಕಲಾ ತಿಲಕ ಉಳ್ಳಾಲ ಮೋಹನ್ ಕುಮಾರ್ ರೆಡ ಭರತನಾಟ್ಯ ಕಲ್ತಿನ ವಿದ್ವಾನ್ ಶ್ರಾವಣ್ ಉಳ್ಳಾಲ್ ಅವೇರ್ದು ಬೊಕ್ಕ ಗುರುಕುಲನ ಅನುಗ್ರಹ ಆಶೀರ್ವಾದ ಪಡೆವೊಂದು ತನ್ನನೇ ಆಯ್ನ ಮಂತ್ರ ನಾಟ್ಯ ಕಲಾ ಗುರುಕುಲ ಸಂಸ್ಥೆಯನ್ನು ಪುಟ್ಟುಪಾಡ್ದು ಭರತನಾಟ್ಯ ಕ್ಷೇತ್ರಡು ಹೊಸತನದ ಪ್ರಯೋಗಗಳನ್ನು ಮಲ್ತೊಂದು ದೇಶ ವಿದೇಶದ ಪ್ರದರ್ಶನ ಕುರಿತು ಮಲ್ಲ ಪುದರ್ ಪಡೆಯಿರು ಉಳ್ಳಾಲ ಶ್ರೀ ಚೀರುಂಬ ಭಗವತಿ ಕ್ಷೇತ್ರಡು ತನ್ನ ಭರತನಾಟ್ಯ ತರಬೇತಿ ಕೇಂದ್ರವನ್ನು ಶುರು ಮಲ್ತದು ಅವೇರ್ದು ಬೊಕ್ಕ ಜಿಲ್ಲೆದ ಬೇತೆ ಬೇತೆ ಕಡಕ್ಲೆಡು ನಾಟ್ಯ ತರಬೇತಿ ಕೇಂದ್ರಗಳನ್ನು ಶುರು ಮಲ್ತದು ತನ್ನ ಮಗಲು ಮಂತ್ರನ ಪುದರ್ಡು ಮಂತ್ರ ನಾಟ್ಯ ಕಲಾ ಗುರುಕುಲನ್ನು ಬಳೆಪಾಯಿರು ಅವೇತೋ ಪ್ರಶಸ್ತಿ ಸನ್ಮಾನನೆಯನ್ನು ಪಡೆಯಿನ ಇಂಬೆರ್ನ ಅಂತ್ಯವಿಧಿಕುಲು ಶನಿವಾರ ಕಾಂಡೆ 10 ಗಂಟೆಗೆ ನಡಪರೆ ಉಂಡು ಪಂಡದು ಅರನ ಜತೆಗಾರೆ ಅದು ಪುನಃ ಕಿರಣ್ ಉಳ್ಳಾಲ್ ತೆರಿಪಾದೇರು ಬೊಡೆದಿ ಶ್ರೀಮತಿ ಶೈನಾ ಶ್ರಾವಣ್ ಮಗಲ್ ಮಂತ್ರ ಸೇರ್ನಂಚ ಅಪಾರ ಬಂಧು ಬಳಗ ಶಿಷ್ಯರು ಅಭಿಮಾನಿಲೇನು ಅಗಲ್ನ ಶ್ರಾವಣ್ ಉಳ್ಳಾಳ್ರೆನ ನಿಧನಗ್ ಸ್ಪೀಕರ್ UT ಖಾದರ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಅಧ್ಯಕ್ಷರು ಸತೀಶ್ ಕುಂಪಲ ಉದ್ಯಮಿ KT ಸುವರ್ಣ ಉಳ್ಳಾಲ ಶ್ರೀ ಚೀರುಂಬ ಭಗವತಿ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರರು ಸುರೇಶ್ ಭಟ್ನಗರ ಅಧ್ಯಕ್ಷರು ಚಿದಾನಂದ ಗುರಿಕಾರ ನಂದ್ಯ ಮಾಜಿ ಅಧ್ಯಕ್ಷರು ಚಂದ್ರಹಾಸ್ ಉಳ್ಳಾಲ್ ಕ್ಷೇತ್ರದ ಆಚಾರ ಪಟ್ಟವೇರು ಗುರಿಕಾರ್ಯರು ಸೇರ್ನಂಚ ಗಣ್ಯರು ಸಂತಾಪವನ್ನು ಸೂಚಿಸಿದರು.